ಇತ್ತೆ ಇಂಚಿನ ತುಳುನಾಡು ಉಂಡು ಈ ತುಳುನಾಡು 32 ಗ್ರಾಮ 32 ಗ್ರಾಮ ಅಂತ ಪನ್ನಾಗ ಇತ್ತೆ ಕೆಲವು ಜಾಗದ ಪೂರ ಎಂಕ್ಲೆಗ್ ದೇವೆರ್ನಕುಲು ತಿಕ್ಕೊಂದು ಬರ್ಪುಂಡು ನಾನ ಏತೋ ಉಪ್ಪು ಏರೆ ಗೊತ್ತುಪ್ಪುಂಡು ಆ ಪರಿಸರಡು ಇತ್ತಿನಾಗ ಮಾತ್ರ ಗೊತ್ತುಂಟು ಇದೇ ದಾಲ ಗೊತ್ತಿದೆ ಅವ್ರು ಲಯ ಆತಿನ ನಾಶ ಆತಿನ ಒಲ ಗುಡ್ಡೆಡು ಉಂಡಿಗೆ ದೇವಸ್ಥಾನಕ್ಕೆ ದುಂಬುದಗೆ ಪ್ರಶ್ನೆ ಅಕ್ಲೆ ಅಕ್ಲೆ ಗೊತ್ತುಪ್ಪುನ ಪಿದೆ ಇದಾಲ ಗೊತ್ತುಪ್ಪು ಜಾಕತೆ ಅಂಚ ಯಾನ್ ಮನ್ಪುನಿ ಈ 32 ಎಂಕಲ್ನ ತುಳುವ ಗ್ರಾಮಡು 32 ಈಶ್ವರ ದೇವಸ್ಥಾನ ದುಂಬುದಾನೆ ಇತ್ತಿಂಡು ಅವು ಇತ್ತೆ ಇಜ್ಜಿ ಅವೇನು ಕೂಡ ಕನೋಡು ಅವೇನು ಕಂತುಂಡ ಯಾನೆಂಚ ಮಂಗಳದೇವಿ ಬಕ್ಕ ಬತ್ತೀನಿ ಐರ್ದುಂಬು ಇತ್ತಿನ ಸುರು ಬರೋಡು ಅವನು ಮಂಗಳದೇವಿಯಿಂದ ಅನ್ಪುನಿ ಅವು ಪ್ರಶ್ನೆ ದಾದಂದು ಇದು ಓಡು ಮಂಗಳದಿಂದ ಅನ್ಪುನಿ ದಾವಣ ಮಂಗಳದೇವಿ ಹೊರ್ತಿ ಯೋಗಿನಿ ಆಲೆಗ್ ಬೇಲೆನೇ ಬೇತೆ ಇನಿ ಮೂಲ ಭೂತೋಲು ಬಂದು ಬಂಡತೆ ಈ ಭೂತೋಲು ಬಂದು ಸೃಷ್ಟಿ ಆಯರ ಕಾರಣನೇ ಮೂಲಾಧಾರಡು ಮಂಗಳದೇವಿ ಬತ್ತಿನೆಕ್ ಮೂಲಾಧಾರಗು ಎಂಕುಲು ಪೂರ ಮೂಲಾಧಾರನು ಎನ್ನೆರ ಸುರು ಮಲ್ತೇತ ಐಕೋಸ್ಕರ ಈ ಭೂತೋಲು ಬತ್ತು ಅಪ್ಪಣ ಮೂಲಾಧಾರನು ಎನ್ನೆರ ಸುರು ಮಲ್ತೀನಿ ಬಂಡ ಮೂಲಾಧಾರನು ಎನ್ನೆರ ಸುರು ಮಲ್ತೀನಿ ಬಂದಾಗ ಇರೇ ದಾದ ಬಂಡಿ ದೈವನ್ ನಂಬೇರೆ ಕಾಡ ಪೂಲ ತೋಡ ಕಾಡ ಪೂ ಬಂಡು ಕಾಡ ಪೂ ಬಂಡ ಕೇಪಲ ಅವು ಕೇಪಲ ಪೂ ಬಂಡ ಕೇಪಲ ಪೂ 4 ದಳ ಉಂಡು ಅಂದ ತೂನಗ ನೀರಿಗೆ ತೋಜು ನನ್ನ ಇರು ಎನ್ನೋಡು ನಾಲೆಜ್ ತೂಂಡಾಂಡು ಕೆಂಪು ಕಲ್ಲರ್ 4 ದಳ ಉಂಡು I ಕೊಂಚ ಆಯ್ತು ಉಲಾಯ್ಡು ಮೂಜಿ ಸಪೂರದ ಐಟ್ಲ ಕೆಲವೊಂದಿಟ್ಟು ಎಣ್ಮ ಇತ್ತಿನಲ್ಲ ಉಂಡು ಅದು ಎಣ್ಮ 14 14 ಪರ ವೈದ್ಯ ನಿತ್ತೆ ಅವು ಪುರ ಸುಮಾರು ಉಂಡಿ ಒಂಜಿ ಇವೆಲ್ಲ ಜೈನರ್ನ ಇದು ಬಸದಿ ಅಲ್ಪ 14 ದಳತ ಉಂಡು ನಂಜಿ ಸುಬ್ರಹ್ಮ ಇಡೆಪೋಯ ಧರ್ಮಸ್ಥಳಗು ಅಲ್ಪ ಜನ ದೋಸ ಅರಡ 14 ದಳತ ಉಂಡು ನಮ್ಮ ಇಲ್ಲಡೆ ಎಣ್ಮ ದಳತ ಉಂಡು ಅದೇ ಎಣ್ಮ ದಳದ ಮೇತೆ ಮಿತ್ತದವು ಅಂತ ಮಿತ್ತ ನಿಖಲ ನನ್ನ ಸುಮಾರು ಉಪ್ಪು ನಿಖಲ ಕತೆ ಇಟ್ಟು ಜೈನರ್ನ ಕತೆ ಬರುಂಡತ ನಿಖಲ ಮಿತ್ತು ಮಿತ್ತು ಬನ್ನ ಬರ ಬರ್ಪುಂಡವು ಇಂದಿದ್ದ ಮೂಲಾಧಾರದ ಕತೆ ಈ ಮೂಲಾಧಾರಡು ಈಡ ಪಿಂಗಳ ಸುಷುಮ್ನ ಬಂದು ಮೂಜಿ ನಾಡಿ ಉಂಟು ಅಂಚನೆ ಇಂದೆಟ್ಲ ನಾಡಿ ಉಂಡು ಮೂಜಿ ನನಗೆ ತೂಯಿ ಸಾತಿಗೆ ಈ ಪಿಕ್ಚರ್ ತುಂಡು ಶರೀರ ಪೂರ ಗೊತ್ತಾ ನೀರಿನ ಮನಸ್ಸು ಆಟೋಮೆಟಿಕ್ ಸೀದಾ ಮೂಲಾಧಾರನೇನು ನನ್ನ ತೋಡ ನೀರು ತೋಡ ನೀರುಡು ಪರಪುನ ನೀರು ಐಟ್ electro magnetic frequency ಉಂಡು ಅಂಚಾದಪ್ಪನಾಗ ಅವೇ ನೀರು ಒಂದು ವೇಳೆ ದೇವ ಕಲಸೋಡು ದೀದು ಓ ದೇವರೇ ಬಂದು ಕೈ ಮುಗಿಯರ್ನ ಆ electro magnetic frequency ಈ ಎನ್ನಿನ ದೇವರನ ರೂಪದೆ ತೊಂಡು ಇರಗ ಅನುಗ್ರಹ ಮಲ್ಪುಂಡು ಖಾಲಿ ಟ್ಯಾಪದ ನೀರು ಬಾಂಡು ಟ್ಯಾಪದ ನೀರು ಬಾಂಡು ಆ ದೇವರ ಬಗ್ಗೆ ಎನ್ನೋಡು ನಂಬಿಕೆಡು ಮೆಜರ್ ವಿಮೋಟನ ಥಿಯರಿದ ಪ್ರಕಾರ ಐಟೊಂಜಿ ನಾರಾಯಣ ಬಂದೊಂಜಿ ತತ್ವ ಎಂಜಮನ ಈ ರೇಂಜಿನ ಎನ್ಯರ ಅವು crystal grain formation ಐಟು ಆಪುಂಡು ಅವು ಸತ್ಯನೇ ಅವು ಲಾಪನ ಸತ್ಯನೇ ಅಂಡ ಈ ತೋಟದ ಮೇಲೆ ನೀರು ಮಿನಿ ಆತುಂಡ ಅವು ನನಲ ರಿಯಲ್ ಪವರ್ಫುಲ್ ಪನ ಎಂಕುಲು ಇತ್ತೆ ಎಂಕುಲು ಪಿರ ಮೂಲೋಗ ಬರೋಡು ಪನ್ಪುನಿ ಎಂಕುಲ್ನ ದೇವ ದೈವಗೋ ಇತ್ತು ಮಾರ್ಗದ ಬರಿಟ್ಟು ಕಂತು ಪೂ ಕಂತು ಪಾಡು ನತ್ತು ಅವು ತೋರ್ತುದು ಓಲ ದಕ್ಕದು ಅವು ದಾಯ ಗೊಂಡೆಪು ಬುಲೆಪಾಯಿನ ದಾಯ ಗೊತ್ತುಂಡೆ ಅಲ್ಲಿ ಮಿತ್ತ ತರಕಾರಿ ಅವು ಪೂರ ಬುಲೆಪಾನಾಗ ಈಗ ಪುರಿ ಪೂರ ಬರ್ರೆ ಬಲ್ಲಿ ಬಂದು ಗೊಂಡೆಪು ಬುಲೆಪವನಿ ಎಂಕ್ಲೆ ದೇವರೇ ಪಾಡ್ರೆ ನಾವು ಅಂಚನೆ ಎಂಕುಲಿತೆ ಮೂಲು ಕುಮೇರುಡು ಪೂರ ದುಂಬು ಒಂದು ಮುಂಚಿ ಪೂರ ಮಲ್ತೊಂತೇರು ಆಯ್ತು ನೋಡ್ಲ ಒಂಜೊಂಜಿ ಗುಂಡೆಪುದ ದೈ ಇತ್ತು ಅಪ್ಪ ಹೆಂಗ್ ಗೊತ್ತಿದ್ದು ಗೊಂಡೆಪು ದೈ ದಾಯ ನಡ್ಪುನಿ ದಾಯ ನಿಂದು ಇತ್ತೆ ಗೊತ್ತಾಂಡ ಅವು ಪುರಿ ಬರ್ಪುನೆಕ್ ಗೊಂಡೆಪುದ ವಾಸನೆಗೆ ಪುರಿ ಬರ್ಪುಜಿ ಎಂಕುಲ ಅವೇನು ಪೂರ ದೇವರೆಗು ಇತ್ತಿನ ಅಲಂಕಾರ ಏತ್ ಕಾಸು ವೇಸ್ಟ್ ಮಲ್ಪೇರು ಬನ್ನ ಹಿಂದಕ್ಕೋಸ್ಕರ ಆಯ್ತಾ ಬದಲು ಕೇಪುಲ ಪಾಡ್ಲೆ ಕೇಪುಲದನೆ ಮಾಲೆ ಮಲ್ಪುಲೆ ಹಾ ದೈವಸ್ಥಾನ ದೇವಸ್ಥಾನದ ಬರಿಟ್ ಕೇಪುಲ ಕಾಟ್ ಕೇಪುಲದ ದೈ ನಡ್ಲೆ ತುಳಸಿದ ಮಾಲೆ ಪಾಡು ತುಳಸಿ ಪಾಡ್ಲೆ ಇನ್ನು ಅವತ್ತು ಇಂದು ಪೊಕ್ಕಾಡೆ ಒಲ್ತು ಒಲ್ತು ಬರ್ತದೆ ಎಂಕಲ್ನ ಭಯಂಕರ ಅಬ್ಬರ ತೋಜಡ ಅಬ್ಬರ ತೋಜನತ್ತು ಅವು ಲೈಕ್ ಉಬ್ಬಿದು ಕೊರ್ತೇನ ನನ್ನ ದಾದ ಮಲ್ದೇನ ಇಂಚಿಂಚಿನ ಅದು ಬರ್ಪುಂಡವು ಅವು ಇನ್ನು ಎಂಕಲ್ನ ದೇವರಿಗೆ ಪಾಡ್ನ ಎಂಕಲ್ನ ದೇವರನ್ನ ಸಾನ್ನಿಧ್ಯ ಒರಿಯುವ ಒರಿಯುಜಿ ದಾಯ ಒರಿಯುಜಿ ಗೊತ್ತ ಎಂಕ ಇಂದಕ್ಕೆ ಆತ ಕತೆ ಉಂಡೆ ನಡ ಯಾನ್ ಮುರಣಿ ಪಂಡೆ ನಾದ್ದೆ ಒಂಜಿ ಸುದರ್ಶನ ಮಂತ್ರ ಉಂಟು ಈ ಸುದರ್ಶನ ಮಂತ್ರ ಒಂತೆ 15,000 ಸರ್ತಿ ಪಂಡುಂಡ ಇಡೀ ದಿನೋಡು ಬಂದು ಮುಗಿ ಪೊಡೀರು ಪಂಡುಂಡ ಎಂಕ್ಲಾರ ಒರಿ ಜವಾಣಿ ಅಂಚ ಪಂಡೆ ಪಂಡು ದಾಯ ಲೆಕ್ಕ ದಾದಾಂಡಿತ್ತೆ ಆಗ ಆಗ ಪೂರ ಚಕ್ ಪೂರ ವಸ್ತುದ ಸುತ್ತದಾನ ತಿರುಗಿ ಲೆಕ್ಕ ತೋಜು ಜರ್ರ ಮಾತ ವಸ್ತುದ ಸುತ್ತ ತಿರ್ಗೊಂದುಂಡು ಇಂಚ ಪೋನಾಗ current the plug current ಇಂಚ ಲಾಗದ ಬರ್ಪುಂಡು ಮೇನಡಿ ಕರೆಂಟ್ ಶಾಕ್ ಹಾಕಿ ಲೆಕ್ಕ ಇಂಬೆ ಪೋಡಿಕೊಂಡು ದಾದ ಅಲ್ಪುನಿತ್ತೆ ಸುಮಾರು ಪೂರ್ತಿ ನಾರ್ಮಲ್ ಬರ್ಪುನಿ ಎಂಚ ದಾದ ಮಲ್ಪುನಿತ್ತೆ ಆತನಗ ಆಯ ಗೊತ್ತಾಂಡು ಆಯ ದಾದ ಮಲ್ತು ಸೀದಾ ಪಡಿಕೆ ಪೆರ ಪೋಯಿ ಪಡಿಕೆ ಪೆರ ಪೋಯಿ ಲೆಕ್ಕನೆ ಟಾಪಕ್ಕ ನಾರ್ಮಲ್ ಆ ಅಪ್ಪಗಾಯ ಗೊತ್ತಾಂಡು ಅಶುದ್ಧ ಅಂಡ ಇಂದು ಪೋಂಡು ಪೋಂಡು ಇನ್ನೇನು ತ್ಯಾವೊಂದುಂಡು ಎಂಕಲ್ನ ದೈವಸ್ಥಾನ ಎಂಕಲ್ನ ದೇವೇರು ಮಾತ ಅಶುದ್ಧ ಮಲ್ತೊಂದು ಲಲಿತ ಚೈತನ್ಯ ಕುಂದುಂಡು ಅವು ಪಿದೈ ಬರ್ಪುಂಡು ಈಗ ಉಂತೆ ರಾಪುಜಿ ದೇವನ ಯಾನಿಂದು ಖಾಲಿ ಉದಾಹರಣೆ ಕೊರ್ನಿ ಅಪ್ಪ ಎಂಕುಲು ಓಯನ್ ಮಲ್ಪೋಡು ಎಂಕಲ್ನ ದುಂಬುದನೆ ಶೈಲಿಗೆ ಕನೋಡು ದುಂಬುದನೆ ಆಚರಣೆ ಕನೋಡು ದಾಯಪಂಡ ಮೂಲು ಇನಿ ಎಂಚ ಎಂಕುಲು ಅಕ್ಷರ ಪೂರ ಪತಮತ್ತ ಅಂದೆ ಅಂಚನೆ ಎಂಕುಲು ಮಾತೆಲ್ಲ ಕನೋಡು ಕೂಡ ದುಂಬು ಇತ್ತಿಂದು ಅಂಚ ಬಂದು ಮಂಗಳದೇವಿ ಬೊರ್ಚಿ ಪನ್ಪುನತ್ತು ಮಂಗಳದೇವಿ ಇತ್ತಿನೇರ್ದೆ ಇನಿ ಈತು ಭೂತೋಲು ಪೂರಪ್ಪನ ಮೂಲು ಮಂಗಳದೇವಿ ಜಿನ ಈ ಭೂತೋಲು ಇಜ್ಜಿ ಇನಿ ಎಂಕುಲು ಇತಿ ಓಪುರ ನಂಬತ್ತೆ ಅವು ಪೂಜಿ ಅಂಚ ಬಂದ ಅಕುಲು ಕೊಡಮಂತಾಯ ಮುಂಡಂತಾಯ ಜಾರಂದೆ ಅಕುಲು ಬರೋಲ್ಲೇರು ಅಕುಲು ಅಲ್ಪದ ಒಟ್ಟಿಗೆ ಬೈದ್ನಕ್ಲು ಅಂಚಾತಿ ಮಂಗಳದೇವಿ ಒಂಜಾಯ್ತು ಒಟ್ಟಿಗೆ ಬರ್ಪುನ ಕತೆ ಇನ್ನೇ ಮಂಗಳದೇವಿಗೂ ಈ ರೀತಿ ಜ್ಞಾನ ವ್ಯಾಪಿಸಿವೆ ಕಾಶಿ ಹಿಡ್ದು ಇಡೇ ಬರ್ಪೇತ ಅಪಗಲೆಗ್ ಅವಳು ಕನ್ಯಾಕುಮಾರಿಂದೇ ಬುದಾರ್ ಧರ್ಮಸ್ಥಳದ ಕಥೆಗೆ ಬಂದಾಗ ಅವಳು ಮೂಲಾಧಾರ ಚಕ್ರ ಸ್ವಾಧಿಷ್ಠಾನ ಮಣಿಪುರ ಅನಾಥ ವಿಶುದ್ಧಿ ಚಕ್ರ ಇಡಮಟ್ಟ ನಾಲ್ ಭೂತೋಲು ಫಸ್ಟ್ ಬರ್ಪುನಿ ದಯಬತ್ತೀನಿ ಅಲ್ಪ ಜ್ಞಾನ ವ್ಯಾಪಿ ಪಲ್ಯಾಂಡ್ ಅಂಚಾದ ಶಿವೆ ಮುಕ್ಲೆ ನಾಲ್ ಭೂತೋಲು ಕಡಪಡು ಇಲ್ಲಿ ಧರ್ಮ ಇದ್ರೆ ಹುಡುಕಿಕೊಂಡು ಬನ್ನಿ ಅಪ್ಪ ಧರ್ಮ ಇಲ್ಲಿ ಇಲ್ಲಿ ಉಂಟು ಇಲ್ಲ ಧರ್ಮ ಇಲ್ಲಿ ಇಲ್ಲ ಧರ್ಮ ಇಲ್ಲಿ ಇಲ್ಲ ಬಂದು ಇನ್ನಿ ಎಂಚ ನಾಲ್ ಭೂತೋಲು ಬೊಬ್ಬೆಗಳನ್ನು ಅಂಚನೆ ಆನಿಲ ಗಲಾಟೆ ನಾಶ ಮಾಡುವ ಅಂತ ಅಪ್ಪ ಗಣಮಣಿ ಬರ್ಪೆ ಗಣಮಣಿ ಬತ್ತು ಬಂದು ಹೀಗೆ ಹೀಗೆ ಹಾಗೆಲ್ಲ ಹೀಗೆ ಬಂದು ಧರ್ಮ ಉಂಟು ತೋಚ್ಪವನಿ ಈ ಗಣಮಣಿ ವಿಶುದ್ಧಿ ಚಕ್ರದ ಐತೆ ಆಯನ ಉಚ್ಚಿಷ್ಟ ಗಣಪತಿ ಕೊಡಮಣಿ ತಾಯಿ ಕುಂಭಕಂಟಿನಿ ಇಂದು ಪೂರ ಕಥೆಯನ್ನು ಪಂಜುರ್ಲಿ ಪಂಜುರ್ಲಿ ಪುನಃ ರೀ ರೈಟರ್ ಬರೇ ಪುನಃ ಎಂಕಲ್ನ ಪೂರ್ತಿ ಅನೆ ಬರೋ ಎರಡು ಗೈಟುಪ್ಪುನಿ ಹಿಂದೆ ಪಂಜುರ್ಲಿನ ಗೈಟುಪ್ಪುನಿ ತಮ್ಮಲೆ ಕುಟುಂಬದ ಅಧಿಕಾರ ಕುಟುಂಬದ ಅಧಿಕಾರ ಮಾಮನೊಪ್ಪುನಿ ಯಾಕೆ ಪಂಜುರ್ಲಿ ತಮ್ಮಲೆ ಲೆಕ್ಕಂತಿನ ದೈವ ಅಂದ ವೈ ಕ್ರೋಮೋಸೋಮ್ ಈ ವೈ ಕ್ರೋಮೋಸೋಮ್ ಎನ್ನ ಅಮ್ಮೇರ್ ನೆನ್ ಪತನ್ ರಾಪ್ ಜಾನ್ ಎನ್ನಡ ಉಪ್ಪು ನೆನ್ನ ಅಮ್ಮೇರ್ ವೈ ಕ್ರೋಮೋಸೋಮ್ ಅಂಡ್ ಅವೇನ್ ಪತನ್ ರಾಪ್ ಜಾನ್ ಮಾಮಣ್ಣ ನೆನ್ ಪತನ್ ಎನ್ನ ಅಮ್ಮನ ಎಕ್ಸ್ ಕ್ರೋಮೋಸೋಮ್ ದಕ ಒಟ್ಟಿಗಿತ್ತಿ ನಾವು ತಗೆ ತಂಗಡಿ ಅವಡತ್ತೆ ಕಲ್ಲುಟ್ಟು ಪಂಜುರ್ಲಿ ಒಟ್ಟುರಾಸಿ ಕತೆ ಇಜ್ಜಿ ಆತು ರಿಯಲ್ ಉಂಡು ಪನ್ನ ಎಂಕ ಇತ್ತೆ ಸರಿ ಉಂಡು ಪೂರ ಅಂಡ್ ನನಲ ನನಲ ಎಂಕಲ್ನ ಬಗ್ಗೆ ಎಂಕ್ಲೆ ತೆರಿಯೋಡು ಎಂಕ್ಲೆ ಗೊತ್ತಾವೋಡು ಎಂಕುಲು ಚಿಲ್ಲರೆ ಅಂದಾತು ನಾನ್ ಆತು ಎಂಕ್ಲೆ ಗೊತ್ತು ಎಂಕ್ ಬೆಟ್ಟದಕ್ಕಲು ಪೂರ ಅಂದು ದಾಪನ ಪ್ರತಿ ಓರಿಯನ ಉಲ ಇಡ್ಲ ಒಂಜಿ ಶಕ್ತಿ ಉಂಡು ಮೂಲು ಪ್ರತಿ ಓರಿಯಲ ಯೋಧೇನೆ ಆಯನ ಯೋಧತ್ವನು ಪಿದ ಏಕ ನೋಡು ಇದೇ ಕೇರಳ ಕೊಟ್ಟಿಯೂರ್ಗು ಪೋಂಡ ಚೇರ ಸರಿ ಅಂತೂ ಬಾರಿ ಬಾರಿ ಜನ ದಾಪಂಡ ಆಯ್ತು ಯಾಪ ಈರು ಆಯ್ತಾ ಬೀಗ ಓಪನ್ ಮಲ್ಪಾರು ಆಪಾಗ ಪೂರ ಸರಿಯಾಪುಂಡು ದಾಪಂಡ ಅವೇನು ತೀನೆ ಇರೇ ಇನ್ನತ ಕಥೆನು ದಾಕ್ಷಾಯಿನಿ ದಕ್ಷಯಜ್ಞ ಅವು ಒಂದು ಏತೋ ಕತೆ ಬಂತೆ ಅವು ಪೂರ ಬೀಗ ಓಪನ್ ಆಯ್ಬೇಕ ಗೊತ್ತೆ ಅಂತೀನಿ ನಾನು ಹಿಂಗೆ ಏರವರಿ ತಿಕ್ಕುವೆ ತಿಕ್ಕಿ ಸತ್ತಿಗೆ ಆಯನ ಕತೆ ಉಪ್ಪು ನಾ ಕತೆ ನಾವೇನು ಪೂರ ಮುಗಿಪ್ಪು ಮುಗಿಸ್ ಸತ್ತಿಗೆ ಆ ಬೇಲೆ ತನ್ನ ತಿಕ್ಕೆ ಅಪ್ಪು ಅಲ್ಪ ಯಾನ್ದಲ್ಲ ಮಲ್ಪೇರಜ್ಜಿ ಯಾನ್ ಮೂರು ಸಾರಿ ಮಲ್ತು ಬಾಕಿ ಅವು ಮಲ್ಪುಂಡು ಐ ಗೊತ್ತುಂಡು ಅಂಚೆ ಈ ಚೇರ ರಾಜರು ಅಕುಲು ಒಲಿತೀನಿ ಗುಡ್ಡೇಡು ಪುರ ಆ ಗುಡ್ಡೇಡು ಅಕುಲು ವಾಸ ಮಲ್ತೊಂದು ಇತ್ತಿನಕ್ ಮಲಯಾಳ ಕಾಡುಡುಪ್ಪುನ ಏನು ಬೊಕ ಉಲ್ಲ ಉಂಡ ಚೇರ ರಾಜರದ ಹತ್ರ ಕೇರಳವನ್ನು ಬುದರತ್ತೆ ಚೇರಳ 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 ಕೇರಳ ಬರ್ತದೆ ಇತ್ತ ಆ ಚೇರ ರಾಜ ಕೇರಳ ಬರ್ತನತ್ತೆ ಈ ಚೇರ ರಾಜನ ಒಟ್ಟಿಗೆ ಯೋಧೇರಿತ್ತಿರು ಆ ಯೋಧರಿಗೆ ಚೇಗವೇರು ಎಂದು ಬುದರು ಇಂಚಿನ ಚೇಗವೇರು ಏರ್ನ ತೀಯರ್ನಕುಲು ಆ ಚೇಗವೆ ಬನ್ನ ಯೋಧೆ ಎಂದು ಬನ್ನ ಎಂಕುಲು ಮೂಲು ಗರಡಿ ಪುರ ಕಟ್ಟಿ ಗರಡಿ ಕಟ್ಟಿಬಕ್ಕ ಅವಳು ಗರುಡೆ ಆಪುನೆ ಅಲ್ಪ ಕಲ್ತಿನೇ ರಾಜಗೋಸ್ಕರ ದೇಹತ್ಯಾಗ ಮಲ್ಪೆರ ತಯಾರಾಪುನೆ ಗರುಡೆ ಆಪುನಿ ಅವಳು ಗಾರುಡಿ ವಿದ್ಯೆಲೇನು ಪುರ ಕಲ್ಪೆ magic show so ಅವು ಎಂಕಲ್ನ ಗರಡಿ ದಾಪಂಡ ಎಂಕಲಡ ಮೂಲ ದೈವ ಉಂಡು ಅಂಚ ಪುರ ಮ್ಯಾಜಿಕ್ ಮಲ್ಪೆರೆ ಎಂಕಲಡ ದೈವನು ನಂಬುದು ಎಂಕುಲು ಕಲ್ಪುನಿ ನೆನಪುರ ಅವಾಗ ಯಾನ್ ಮೂಲ ದಾದ ಸಾಧನೆ ಮಲ್ತುಂಡಲ್ಲ ವಾ ಸಾಧಕ ವಿದ್ಯೆ ಮಲ್ತುಂಡಲ್ಲ ಎನ್ನ ಉಲೈಡ ದೈವತ್ವ ಜಾಗ್ರತ ಎಂಚ ಕೋಟೆ ಜನರ ಉಲೈದ ದೈವತ್ವ ಜಾಗ್ರತ ಅಂಡು ಮುಕುಲ್ನ ಪೂರ ದೈವತ್ವ ಜಾಗ್ರತ ಆಯ್ನಕ್ಲೇನು ಎಂಕುಲು ಪೂರ ಇನಿ ನಂಬುನಿ ದಯ ನಮ್ಮುಂದೆ ನಕ್ಕಲು ಮೋಕ್ಷ ಬಂದ ವಿಷಯ ಜವಲ್ ದೈವತ್ವ ಜಾಗ್ರತ ಆದ ಆತಂಡು ಈರು ಕೋಟಿ ಜನ್ನೆ ಪುದರ್ಡೆಲ್ ಎತ್ತುಪ್ಪರು ಬಟ್ ಉಲ್ಲಾಯಿಡುಪ್ಪನ ತತ್ವ ಅವು ಅಲ್ಟಿಮೇಟ್ ತತ್ವನೇ ಆಡ ದೈವತ್ವ ಜಾಗ್ರತ ಆತನು ಆಯಾ ಸಾಧನೆ ಮಲ್ತೆ ವಾ ಸಾಧನೆ ಆಯ್ತು ತುಳುನಾಡ ಕಲರಿ ತುಳುನಾಡ ಕಲರಿ ಬಂದಾಗ ಯಾನತ್ತು ಎನ್ನ ದೈವನೇ ಮೂಲುಪೋಡು ಎಂಚ ದೇವು ಪುಂಜನ ಕತೆಟ್ಟು ಶಿವಾಜಿನ ಕತೆಟ್ಟು ಪುರ ಬನ್ನಾಗ ಜುಮಾಧ್ಯಾಯ ಎಂದು ಬನ್ನಾಗ ಈ ಜುಮಾಧ್ಯಾಯ ಬನ್ನಾಗ ವೀರಮರಣ ಒಂದೇನು ವೀರಮರಣ ಯಾಪ ಒಂದು ನೀ ಆ ವೀರಾವೇಶದಿಂದ ಹೋರಾಡಿದ ವೀರಾವೇಶದಿಂದ ಹೋರಾಡಿದ ಮನೆ ಇತ್ತೆ ಯಾನಿಜ್ಜಿ ಎನ್ನ ಭೂತ ಮಾತ್ರ ಉಂಡು ಅವಾಗ ಯಾನ್ ಸೈತುಂಡ ಭೂತ ಉಂಡು ಸೈತಿನ ಶರೀರ ಮಾತ್ರ ನಾನು ಈ ಭೂತ ನಮ್ಮನ್ ಕೂಡ ಕಂಬವಾಡು ಈಗ ಅಂಚಿಪುರ ಪೋಂಡೇನದು ಮಾಸ್ತಿಗಲ್ಲು ವೀರಗಲ್ಲು ಪುರ ಅನ್ಪೇರು ಎಂಕಲ್ನ ಮೂಲ ಜುಮಾದಿ ಅನ್ಪುಂದು ಅವನ ಹೂವೇನು ಮಲ್ತಿನಿತ್ತೆ ಇಂದು ಪೂರ ಎಂಕುಲು ಈತ ಮಲ್ತಿನಿ ಪ್ರತಿ ಒರಿಯನ ಉಲೈಡ್ಲ ಮೂಲು ಒರ್ಂಬ ನಮೂನೆದ ಚಿರಂಜೀವಿ ತತ್ವ ಉಂಡು. ಆ ಚಿರಂಜೀವಿ ತತ್ವನೇ ಮೂಲು ನವ ನಾಗೇರಂದ್ಲ ಅನ್ಪುನೆ ಉಪ್ಪುನಿ ಒಂಜೆ ಬಟ್ ಒರ್ಂಬ ನಮ್ಮನಡು ಬೇಲೆ ಅನ್ಪುಂಡು ಅವೇನೆ ನವ ನಾರಾಯಣ ಒರ್ಂಬ ಆರ್ಮೊಂದ ತ್ರೂ ಬೇಲೆ ಮಲ್ಪುಂಡು ಅಪ್ಪ ಇಂದು ಪೂರ ಪೋಂಡ ಒರಿವುನಿ ಆ ಒರ್ಂಬ ಚಿರಂಜೀವಿ ಅಕುಲು ಸೈಪುನೆ ಇಜ್ಜಿ ಅವಳು ಒಂಜಿ ರಡ್ಡು ಚಿರಂಜೀವಿ ಒಂಜಿ ಭಕ್ತಿಡು ಧ್ರುವನ ಭಕ್ತಿಡು ಚಿರಂಜೀವಿ ಅಪ್ಪನಿ ನನ್ನ ಮಾರ್ಕಾಂಡೆ ಅವು ಮಂತ್ರೋಡು ಬ್ರಾಹ್ಮಣ್ಯೋಡು ಚಿರಂಜೀವಿ ಅಪ್ಪನಿ ಬ್ರಾಹ್ಮಣ ಎಲ್ಲ ತತ್ವ ಪನ್ಪಿ ಇಂಚ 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 ಆ ತತ್ವಡು ಎಂಚ ಚಿರಂಜೀವಿ ಅಪ್ಪನಿ ನನ್ನ ಬಾಕಿದ ಏಳುಂಡು ಅವು ಎಂಕಲ್ನ ಕರ್ಮೋಡು ಚಿರಂಜೀವಿ ಅಪ್ಪನಿ ನನ್ನ ಅಶ್ವತ್ಥಾಮ ಲೆಕ್ಕ ಕರ್ಮ ಮಲ್ತಾನೆ ಅಶ್ವತ್ಥಾಮ ಲೆಕ್ಕ ಚಿರಂಜೀವಿ ಬಲಿ ವ್ಯಾಸ ಅಂಚ ಒಂಜೊಂಜಿ ಚಿರಂಜೀವಿ ನಪ್ಪನಿ. ಸೊ ಈ ಚಿರಂಜೀವಿ ತತ್ವ ಮುಲ್ಪ ಮಾತ್ರ ಬಾಕಿದ ಅಲ್ಪ ಇರು ಕತೆ ಬನೋಲಿ ಬಟ್ ಮೂಲು ಲೈವ್ ಉಂಡು ಆ ಚಿರಂಜೀವಿ ತತ್ವ. ಎಂಕಲ ಭೂತಲು ಪೂರ ಎಂಕಲ ಈತ ದೈವಲು ಪೂರ ಚಿರಂಜೀವಿ ನಕ್ಕಲು ಅಕುಲು ತಯಾರಿಜ್ಜಿ. ನನ್ನ ಏರು ಆನಿತೆ ಕೋಟಿ ಚೆನ್ನೇರಂದು ಬಂದಾಗ ಆನಿದ ದಿನೊಟ್ಟು ವಂಶವಾಹಿನಿದ ಪ್ರಕಾರ ಕೋಟಿ ಚೆನ್ನೇರು ಏರು ಇರ್ತಲ್ಲ ಅಕುಲು ಕೂಡ ಪುಟ್ಟದ ಬರ್ವೇರು ನರಮಾನ್ಯ ಅದು. ಆಂಡ ಈ ದೈವಾತಿನ ದವ ಅಲ್ಪನೆ ಅವು ಪುಟ್ಟದ ಬರ್ಪುಜಿ ಅವನು ಅವು ಮಾತ್ರ ಒಟ್ಟಿಗೆ ಇತ್ತಿನ ವಸ್ತು ನನಗೆ ನಮ್ಮೆರೆ ಮಾತ್ರ ಒಪ್ಪು ನೀರೇದಲ್ಲ ತಯಾರ ಮಲ್ಪೆರೆಜ್ಜವೇನು ನಮ್ಮೆರೆ ಮಾತ್ರ ಒಪ್ಪು ಒಂದು ನಂಬಿಕೆ ಬೋಡು ಅಂದ್ರೆ ನಂಬಿಕೆ ಇಜ್ಜಿನ ಪಂಡತೇನು ಪೂರ ಶರೀರದ ಕತೆ ಇಂದು ಪೂರ ಎಂಕಲ್ನ ಕತೆ ಎಂಕುಲ ಪಂಡ ಏರಿತ್ತೆ ತುಳುವೇರು ಬಣ್ಣಗ ಅಜಿಪ್ಪ ವರ್ಷ ಕರೀಬಕ್ಕ ಒರಿ ಎಂಚ ಉಪ್ಪು ಆಯ ಮೂಲ ಪುಟ್ಟು ನಗನೆ ಎಂಚನೆ ನಿಮಗೆ ತುಳುವೆ ತುಳುವೆ ಯಾಪ ಬರ್ಪುನ ಅಜ್ಪ ವರ್ಷದ ಬಕ್ಕದ ಸ್ಥಿತಿ ಅಜ್ಪ ವರ್ಷದ ಬಕ್ಕದ ಸ್ಥಿತಿಗೆ ಎಂಕುಲು ಶಕ್ತಿ ಗಣಪತಿ ಅನಾಥ ಚಕ್ರದ ಸ್ಥಿತಿ 45 ವರ್ಷ ಮುಟ್ಟ ಅಜ್ಪ ವರ್ಷದ ಬಕ್ಕ ಇಂದು ತುಳುತ್ತ ಇನ್ನು ಮೂಲು ವೀರ ಗಣಪತಿ ಅಣ್ಣ ನನ್ನ ಮಣಿಪುರ ಚಕ್ರಗು ಭಕ್ತ ಗಣಪತಿ ನನ್ನ ಸ್ವಾದಿಷ್ಠಾನ ಚಕ್ರಗು ತರುಣ ಗಣಪತಿ ಮೂಲಾಧಾರ ಚಕ್ರಗು ಬಾಲ ಗಣಪತಿ ಅಣ್ಣ ಇದು ಎಂಕಲಿತ ವಿಶುದ್ಧಿ ಚಕ್ರದ ಗಣಪತಿ ಈ ಗಣಪತಿ ಬೇಲೆ ಅಲ್ಪನಿ ಅಜ್ಪ ವರ್ಷದ ಬಕ್ಕ ದಯಗು ಆಕಾಶ ತತ್ವಡುಪ್ಪನ ಗಣಪತಿ ನಮ್ಮ ಈ ಶರೀರ ಓಲುಂಡು ಮೂಲಿನ ದಾದನ ಒಂಜಿ ಉಂಡು ಐತ ಉಲಾಯಿಡು ಉಂಡು ಓ ಒಂದು ಓದಾದ ಇದಕ್ಕೆ ಭೂತ ಅಂದ್ ಮಣ್ಣಿ ಭೂತದ ಉಲಾಯಿಡು ಈ ಶರೀರ ಉಂಡು ಅಂಚದ ಆಕಾಶ ತತ್ವಡು ಉಂಡು ಐಕವು ಈ ಶರೀರನೇ ಶಕ್ತಿ ಇಂದು ಶಿವೆ. ಅಪ್ಪ ಈ ಗಣಪತಿ ಯಾರಂಡು ಶಕ್ತಿ ಗಣಪತಿ ನಾನು ಈ ಶಕ್ತಿ ಗಣಪತಿ ಅಜ್ಪ ವರ್ಷಗೂ ಸುರಾಪನೆ ಬಂದಾಗ ಅಜ್ಪ ವರ್ಷಗೂ ವಾನಪ್ರಸ್ಥಕ್ಕೆ ಬೋಪನ ಟೈಮ್ ಅವನು ಎಂಕಲ್ ಬರೋವಲು ಪುನಿ ಎಂಕಲ್ ಕಾಡ್ಡೆ ತಪ್ಪು ನಾನು ಪಾಯರಂಡ ಕಾಡುಗೆ ಇತ್ತೆ ಊರಾತಂದು ಇಜಿನಿಂದು ಕಾಡೇದು ದಂಡಕಾರಣ್ಣಿ ಅಣ್ಣ ಆಯ್ತು ಇರ್ನ ಕುಡಂಜಿ ಆಯ್ತಾ ನಡುಟ್ಟು ಇತ್ತ ಐನು ಚಕ್ರದ ಬಗ್ಗೆ ಬಂಡಾರ ಪಂಚಭೂತದ ಒಂದು ಕೊರಿಯರ್ ಕೂಡ ರಡ್ಡು ಚಕ್ರ ಅವಲ ಭಾರಿ ಮುಖ್ಯವಾದ ಚಕ್ರ ಆಜ್ಞಾ ಚಕ್ರ ಬೊಕ ಸಹಸ್ರಾರ ಇಂದು ರಡ್ಡು ಚಕ್ರ ಅಂಚ ಬಂದಾಗ ಗಣಪತಿನ ಮಂಡ್ಯ ಕಡ್ಪುಣತೆ ಗಣಪತಿನ ಮಂಡ್ಯ ಕಡ್ಪುನಾಗ ಅವು ರಡ್ಡು ಬೇತೇನೆ ಇಂದು ಐನೇ ಉಪ್ಪುನಿ ಮುಲ್ ಅವು ಎಕ್ಸ್ಟ್ರಾ ಮುಲ್ ಎಕ್ಸ್ಟ್ರಾ ಎಂಚ ಗೊತ್ತುಂಡೆ ಮುಲಿತ ಭೈರವ ಬಂದು ಒಂದು ಸ್ಥಿತಿ ಉಂಟು ಈ ಭೈರವ ವಿಶುದ್ಧಿ ಚಕ್ರ ಬಂಡೆ ಈ ವಿಶುದ್ಧಿ ಚಕ್ರ ಆಕಾಶ ತತ್ವ ಬಂಡೆ ಆಕಾಶ ಬಂಡೆ ಆಕಾಶ ಬಂಡೆ ಖಾಲಿ ಜಾಗ ಅಂದ ಬಟ್ ಈ ಖಾಲಿ ಜಾಗಡು ಮೂಲೊಂಜಿ ಲಿಂಗಲ ಉಂಡು ಅಂಡ್ ಅವು ಲಿಂಗ ಉಂಡು ಅಂಡ್ ಅವು ತೋಜ್ಜಿ ಅಂಚ ಒಂದು ಖಾಲಿ ಜಾಗದಲ್ಲಿ ಇಂಚ ತೂಪತ್ತೆ ಅವು ತೋಜುಂಡು ಅಂಡ ಉಂಡ ಉಂಡು ಬಂದ್ರೆ ವಸ್ತುವ ಖಾಲಿ ಜಾಗತ್ತೆ ಅವು ಶಿವೆ. ಅಪ್ಪ ಈ ಲಿಂಗ ಏರು ಲಿಂಗಮಾಕಾಶ ಮೂರ್ತಿಂ ಲಿಂಗಮಾಕಾಶ ಮೂರ್ತಿ ಬನ್ನ ಲಿಂಗ ಬನ್ನಗ ಆಕಾಶದ ಮೂರ್ತ ಸ್ವರೂಪ ಆಕಾಶ ಲಿಂಗದ ಅಮೂರ್ತ ಸ್ವರೂಪ ಅಂಡ ನಾನಾ ಇತ್ತೆ ವಿಶ್ವವಿದ್ಯ ಚಕ್ರವನ್ನ ಆಕಾಶದ ಅವು ಕಾಲೇಜು ಸದಾಶಿವೆ ಬಂದು ಪುನಿ ಅವಳು ಆನಂದ ಭೈರವ ಆನಂದ ಭೈರವಿ ಬಂದು ಶಕ್ತಿಲು ಪುನಿ ನಾನಾ ಈ ಲಿಂಗೋ ನೀರು ತೂವೋಡು ಇಡೆ ಬರೋಡು ಜ್ಞಾನ ಬೋಡು ರುದ್ರ ಗ್ರಂಥಿ ಭೇದನ ಓಡು ಮೂಜಿನ ಕಣ್ಣು ಓಪನ ಓಡು ಅಪಗ ಇರೆಗ್ ಆ ಲಿಂಗ ಅಂತೂ ಏರಾಪುಂಡು ಐಕ್ ಈ ಜಾಗದ ಕಾಶಿ ಎಂದು ಪುದಾರು ಈ ಕಾಶಿ ಹಿಡಿತೆ ಪಿದ ಇಡು ಮೂಲ ಕಾಲಭೈರವ ಇಲ್ಲಿ ಈ ಶರೀರ ಉಂಡತ್ತೆ ಮುಲ್ಪರ್ದು ಯಾನು ಮಾಂದು ಇಂದದ್ದು ಮುಲ್ಪ ಯಾನ್ ಏನು ಇಂದಕ್ಕೆ ಅನ್ನಪೂರ್ಣೇಶ್ವರಿ ನಾನು ಇಂದത്തെ ಉಲಾಯಿ ಪೋಂಡ ಪಿಟ್ಯೂಟರಿ ಗ್ಲ್ಯಾಂಡ್ ಬಂದುಂಡು ಈಗ ವಿಶ್ವನಾಥ ಎಂದು ಪುದಾರು ಪಿನಿಯಾಲ ಗ್ಲ್ಯಾಂಡ್ಗೆ ವಿಶಾಲಾಕ್ಷಿ ವಿಶಾಲಾಕ್ಷಿ ಅಂದ್ರೆ ಸುತ್ತ ಕಣ್ಣದಾಲ್ 7 ಚಕ್ರದ ಮುಖಾಂತರ ಇಡೀ ಬ್ರಹ್ಮಾಂಡ ದಾದ ಒಂದು ನಾವೆಂತೂ ಒಂದುಲ್ಲ ಆಂಡ ನನ ಈ ವಿಶ್ವನಾಥ ಅವು ಇಂದು ಪೂರ ಉಪ್ಪುನಿವಲು ಮುಲ್ತದ ಮಿತ್ತೊಂಜಿ ಗಂಗಾ ನದಿ ಇಂಚ ಪರತ್ತೊಂದುಂಡು ಆ ಗಂಗಾ ನದಿತ ಬಾರಿ ಇಟ್ಟು ಉಂಡು ಅಂಡೆ ನಾನ ಇನ್ನು ಉಪ್ಪುನಿ ಓಲು ಇನ್ನು ಉಪ್ಪುನಿ ಎಂಕ್ಲೆಗಂಚ ಇಂಚ ಗುವೆಲ್ ಗುವೆಲ್ದ ಪಿದೈಡ್ ಆಯ್ತಾ ದಂಡೆ ಮೂಲಂಚತ್ ದಂಡೆ ಉಲೈಡ್ ಗುವೆಲ್ ಪಿದೈಡ್ ಭೂಮಿಯಿಂದ ತೊಲೆ ಭೂಮಿ ಭೂಮಿದ ಪಿದೈಡ್ ನೀರು ಪುನಿ ಕಡಲು ಅಂದ ಅಂದ್ರೆ ತಮಿಳು ಜೌದಲ್ಲ ತಿರ್ತು ಪೂರಿ ಗುರುತ್ವಾಕರ್ಷಣ ಪದ್ಧತಿ ಪುಂಡು. ಸೊ ಭೂಮಿದ ಪಿದೈಡೇ ನೀರು ಪುನಿ ಕೊಡಪನದ ಉಲಯತ್ತು ಕೊಡಪನದ ಪಿದೈಡ್ ನೀರು. ಸೊ ಅಂಚನೆ ಮೂಲು ಕೊಡಪನದ ಪಿದೈಡ್ ನೀರು ಇಂದಕ್ಕೆ ಜ್ಞಾನ ವ್ಯಾಪಿ ಶಿವೆ ಇನ್ನು ಕದ್ರಿದ ಮಂಜುನಾಥ ಎಂದು ಪಣ್ಣಾಗ ಈರು ಮಂಜುನಾಥನ ಈತ ಪಣ್ಣಲ್ಲ ಈರ್ನ ಇಡೀ ಸಿಸ್ಟಮ್ ಗೊತ್ತು ಮಂಜುನಾಥ ಏರು ಮೂಲೆ ಇಲ್ಲಿ ಅನುಭವ ಇರೇನು ಖುಷಿಯಾಪುನಿ ಇರೇನು ನಂಬಿಕೆ ಪೂರ ಇರ್ನ ಭಕ್ತಿ ಇರ್ನ ಶ್ರದ್ಧೆ ಇರ್ನ ದೇವರು ದೇವರೆಲ್ಲ ಮೂಲೆ ಪುನಿ ಅಂದ್ರೆ ಯಾನು ಪನ್ಪನ ಪೋಡು ಸರಿ ಆ ಯಾನು ಪನ್ನ ಪೋಂಡ ಬಕ್ಕ ಪೂರ ಸರಿ ಉಂಡು. ಆ ಯಾನು ಬಂದು ಬತ್ತಿ ಸಾತಿಗೆ ಮೈಸಾಸ್ತ್ರ ಬರ್ಪಿ ಮೈಸ್ ಅವಾಗ ಮೈಸಂದಾಯ ಬಂತು ಎಚ್ಚರ ಇತ್ತಿನ ಎಂಕ್ಲೆಗಾವು ದೈವ ಕೂಡ ಓ ಮೈಸಂದಾಲ ದೈವ ಎಂಕ್ಲೆಗಾಲು ವಿಲನ್ ರೋಲ್ ಅಂದಲ್ಲ ಕೊರ್ತಿದ್ದಾರೆ ಎಂಕ್ಲೆ ಪೂರ ದೈವನ ಎಂಕ್ಲು ಕೌಲಾಚಾರ್ಯುಲತ್ತೆ ಎಂಕ್ ಕೌಲಾಚಾರ್ಯುಲೆಗೆ ಪೂರ ಈ ಓವೇನು ವಿಲನ್ ರೋಲ್ ಒಂದು ಆಮೇಲೆ ತೋಚ್ಪಾತಾರೆ ಅವೇನು ಪೂರ ಮೂಲೆ ಎಂಕ್ಲು ಸರಿ ಬಂದು ತೋಚ್ಪಾಡು ದಯಪಂಡ ಅಲ್ಪ ವಿಲನ್ ರೋಲ್ ತೋಚ್ಪಾದಿಂದ ಅವು ಸಾಧನೆಗೆ ಅಂಚೆ ಒಂದು ಏರವರಿ ರಕ್ಕಸ ಇತ್ತೆ ಆಯ್ನ ಕಿರ್ನಿಂದತ್ತು ಎಂಕಲ್ನ ಕತೆ ಎಂಕಲ್ನ ಉಲೈಡ್ ಅವು ಉಂಡು ಆ ರಾಕ್ಷಸಿ ಪ್ರವೃತ್ತಿಲ್ ಪೂರ ಅವೇನು ದೆಪ್ಪಡು ಒಂದು ಬೇತೆ ಬೇತೆ ಪುದಾರುಂಡು ಆ ಬೇತೆ ಬೇತೆ ಪುದಾರುಂಡು ಎತ್ತು ಲಾಸ್ಟ್ಗೂ ಓರಿ ಉಂಡು ಅವು ಒಬ್ಬನ ಯಾನಿಜ್ಜಿ ಅವು ಮಾತ್ರ ಉಂಡು ತತ್ವಮಸಿ ಅಯಮೇಕೋ ಬ್ರಹ್ಮ ಅಂ ಬ್ರಹ್ಮಾಸ್ಮಿ ಶಂಕರಾಚಾರ್ಯ ಸರ್ವಂ ಕಲ್ವಿದಂ ಬ್ರಹ್ಮ ಇನ್ನು ನಾಲ್ ವೇದದ ನಾಲ್ ಶಬ್ದಲು ಆ ನಾಲ್ ವೇದದ ಲಾಸ್ಟ್ಗೂ ಈತೆ ಒರಿದು ಲಾಸ್ಟ್ ಈತೆ ಒರಿಯು ನೀನು ಇನ್ನು ಪೂರ ಏರ್ನ ಕಥೆಯನ್ನು ಕೂಡ ಇದೇ ಶರೀರದ ಕತೆ ಈ ಶರೀರನಿತೆ ತುಳುತ ಭಾಷೆಡು ತೂಂಡ ಇಂಚ ಪೂರ ತೋಜುಂಡಿತೆ ಆನ ಪಂಡಿನ ಇವರು ಸಂಸ್ಕೃತ ತೂಂಡ ಇಂದು ಪೂರ ಬೇತೆನೆ ತೋಜುಂಡು ಕತೆ ಬೇತೆ ಉಂಡ ಈ ಕೂಡ ದಮನಿಂದ ಪದ್ನೆನ್ಮ ಪುರಾಣದ ಕತೆ ಅವು ಬೇತೆ ಇಂದು ಬೇತೆ ರಡ್ಡುಲ ಒಂಜೆ ಭಾಷೆ ಬೇತೆ ನರಮನೆ ಅಮೇರಿಕ ಉಡುಪುನ ನರಮನೆಗೆ ಅವೇ heart lungs kidney ಅವೇ ಆತದ ಬೇತೆ ಉಂಡ ಪಕ್ಕದ ಬೇತೆ ಅಲ್ಲಿ ಆಚರಣೆ ಬೇತೆ ಭಾಷೆ ಬೇತೆ ಎಂಕುಲು ಇಡೀ ಪ್ರಪಂಚದ ಮಾತ ಒಂಜೆ ಒಂಜೇ ಭೂಮಿ ಆ ಒಂಜೆ ಭೂಮಿ ಇಡೀ ಇತ್ತು ಜನ ನಾನು ಯಾನ್ ಪೆಟ್ಟು ಮಲ್ಪಣಿದ್ದೆ ಎನ್ನ ಏರಿಯಾ ಎನ್ನ ಇಂದು ಏರಿಯಾ ಬೇಲಿ ಪುರ ಯಾನೇ ಬಾಡ್ತೀನಿ ಭಾರತ ಪಾಕಿಸ್ತಾನ ಶ್ರೀಲಂಕಾ ಪುರ ಬೇಲಿ ಅಂಕಲ್ ನಾನೇ ಬೇಲಿ ಭೂಮಿ ಇಡಿಜ್ಜಾಣ್ ಪಕ್ಕಿ ಬಲಿಪನಾಗ ವಾ ಬೇಲಿ ಲಜ್ಜಿ ಗಾಳಿ ಪರಪನಾಗ ವಾ ಬೇಲಿ ಲಜ್ಜಿ ನೀರು ಪೋಯರ ವಾ ಬೇಲಿ ಲಜ್ಜಿ ಬೇಲಿ ನರಮನೆಗೆ ಮಾತ್ರ ಬೇಲಿ ನಮ್ಮ ನಮ್ಮ ಪಾಡ ನಮ್ಮ ನಮ್ಮ ಪಾಡೊಂದಿನಿ ಎಂಕುಲು ಎಂಕುಲೇನು ತುಂಡು ತುಂಡು ಮಲ್ತು ಪಾಡ್ತೀನಿ ಇನ್ನು ಒಂಜೆ ಆವಡು ಇನ್ನು ಒಂಜಿಂದ ಯಾಪ ಆಪುಂಡು ಅಪ್ಪ ಒಂಜೇ ರೀತಿಯ ಶಿಕ್ಷಣ ಪದ್ಧತಿ ಕನೋಡು ಶಿಕ್ಷಣ ಪದ್ಧತಿ ಈ ಶಿಕ್ಷಣ ಇನ್ನು ಶಿಕ್ಷಣ ಓಡೆ ಕೊನಪುಂಡು ಎಂಕಲ ಭೂಮಿನ ಸರ್ವನಾಶ ಮಲ್ಪುಂಡು ಅಂದ ಈ ಇಂಡಸ್ಟ್ರಿ ಅವು ಇಂದು ಡೆವಲಪ್ಮೆಂಟ್ ಪೂರ ಪನ್ಪತ್ತೆ ಎಂಕುಲು ಎದ್ದಿನೋಕು ಈ ಭೂಮಿಯ ಒರಿಜಿನ್ ಬಕ್ಕ ವಾ ಡೆವಲಪ್ಮೆಂಟ್ ಭೂಮಿಯ ಇಜ್ಜಿಂಡ ಬಕ್ಕ ವಾ ಗ್ರೌಂಡ್ ಎಂಕುಲು ಪೋದು ಕೂಡ ಒಂದು ಜಾಗಡ್ ಪೋದು ಕುಲ್ಲಾರೆ ಉಂಡಾ ಅಪ್ಪ ನಿಂದೇನು ಒರಿಪೋಡತ್ತ ಎಂಕಲ ಎರಿಯಕ್ಕಲು ಕಂಡ ಅವು ಇಂದು ಪೂರ ಮಲ್ತದು ಅವೇನು ಒರಿಪಾದೇರು ಎಂಕಲ್ನ ತುಳುವೇರು ಇನಿ ಕುಡಾ ಕಂಡ ಅವೇನು ಪೂರ ಪಿರ ಕನೋಡು ಅಂಚೆ ಬಂದು ಟಿಲ್ಲರ್ ದಪ್ಪುನತ್ತು ಎರುಟೇ ದಪ್ಪೋಡು ಅಪ್ಪಾಗ ಬರ್ಪಿ ಏರು ಪೇಟದೆ ಏರುకు పెట్టుబాಟ್ರೆ ಬಲ್ಲಿ ಏರು ಮಲ್ಪೆರ ಆ ಬಾಲೆನ್ನು ಸಾಂಕಿ ಲೆಕ್ಕ ಸಾಂಕುಂಡತೆ ಒಂಜಿ ವರ್ಷ ಇಡೀ ಆ ಏರುನು ಸಾಂಕುಂಡ ಇದ್ದ ಅಪ್ಪಗ ಪೇಟದ ವೈದೇನ ಅವನ್ ತೂಯರ ಎಂಚ ಎಂಚ ಅವನ್ ಸಾಂಕುದೇರಕ್ಕಲು ఒకలే పెట్టుబాట్ರೆ బల్లి జోకులే పెట్టుబాట్ರೆ బల్లి జోకులే పెట్టుబాటు తొలి ఇన్ని జోకులు దాదాయ దాదా నింగుల సమాజ చాలా జోకులు పెట్టుబాట్ರೆ బల్లి టీచర్ నక్కులు ಪನ್ನಗ ಎಂಕುಲೇನು ತಿದ್ದು ನಂಚಿನ ಓ ವ್ಯವಸ್ಥೆಯಲ್ಲಿ ಇತ್ತು ನಾವೇನು ಪೂರ ಎಂಕುಲು ಕೈ ಬಿಡೊಂದು ಬತ್ತ ಪೂರ ಬಡೊಂದು ಬಡೊಂದು ಬರ್ತದೆ ಎಂಕುಲು ಎಂಕುಲ್ತೆ ಸ್ವೇಚ್ಛಾಚಾರಿಲಾಯ ಅವಾಗ ಅಂಚ ಬಂದು ಇತ್ತೆ ಇತ್ತೆದ ಒಂಜಿ ಜನರೇಷನ್ ಉಂಡತೆ ಇತ್ತೆದ ಆ ಜವಣೇರು ಪದ್ನೆನ್ಮ ಪದ್ನೆ ಪೂರ ಜವಣೇರು ಅಕುಲು ಬಾರಿ ಆಧ್ಯಾತ್ಮ ಉಲ್ಲೇರು ಆಯ್ತು ಅರ್ಥ ಹಾಕಲು ಅಪ್ಪೆ ಅಮ್ಮೆನ ಅಕುಲು ಒಂತಾಯ್ತ ಪಿರವ್ರು ತಿರುಗುದೇರು ಯಾಲ ಅವೇ ತೂಪು ತೋಂದುಲ್ಲ ನಮ್ಮ ಪನ್ಪ ಇತ್ತದ ಜವಣೇರು ಜೋಕುಲು ಜೋಕುಲು ಸರಿ ನಿಜವಾದ ಎಡ್ಡೆ ಆಯ್ತ ಬಗ್ಗೆ ಜಾಗೃತಿ ಅವು ಎಂಕ ಎಂಚ ಗೊತ್ತಾಂಡು ಯಾಪ ಈ ಜೋಕುಲು ಪೂರ ಕೂಜಲ್ನ ಪೂರ ಇಂಚ ಕಟ್ಟಿದ್ದು ಪೂರ ಪೋಪುನ ತುಯ್ಯೆ ಓ ಇಂದು ಪೂರ ಪರಶುರಾಮನ ಕುಲತ ಸರಿ ಉಂಡು ಇಂದು ಸರಿ ಅಂಡ ಪೂರ ಸರಿ ಅಪ್ಪಂಡ ಅಪ್ಪಂಡ ಪೂರ ಅಂದ ಅಪ್ಪಂಡ ಕಲ್ ಕಲ್ಪುನ ಕಲ್ಪುನ ಜೋಕುಲು ಪೂರ ಬ್ರಹ್ಮನ ಕುಲು ಅವಲ ಸರಿ ಉಂಡು ಓ ಅಪ್ಪ ಐಕ್ ರ್ಯಾಂಕ್ ಅವು ಇಂದು ಪೂರ ಎಂಕ್ಲಿಗೆ ಮೂಲ ಬರ್ಪುನಿ ದಯಬನ್ನಾಗ ಮೂಲ ಪೂರ ಬ್ರಹ್ಮನ ಕುಲ್ಲ ಉಲ್ಲೇರು ಬೆಮ್ಮೇರತೆ ಬೆಮ್ಮೇರ್ನ ಊರತ ಬೆಮ್ಮೇರ್ನ ಊರು ಬಂದೈತೆ ಬೆಮ್ಮೆ ಒರಿ ಪರಶುರಾಮೆ ಒರಿ ಅಂಚತ್ತು ಬೆಮ್ಮೆಲ ಮೂಲೆ ಪರಶುರಾಮೆಲ ಮೂಲೆ ನನ್ನ ಸುಬ್ರಹ್ಮಣ್ಯಲ ಮೂಲೆ ಪೂರ ಮೂಲೆ ಒಂಜೆಟ್ಟೆ ಪ್ರತಿ ಒರಿಯೇ ನೌಲ ಇಟ್ಲೆ ಇಂದು ಉಂಡು ನಾನು ನಂಬೆರೆ ಮಾತ್ರ ಇಂಜ ಅಂತ ಅವು ಇಂದು ಕೊಕ್ಕೊಂಜಿ ಕೊಡೊಂಜಿ ನಂಬೆರೆ ಮಾತ್ರ ಉಪ್ಪುನಿಟ್ಲಿ ಇಜ್ಜಂದಿನ ನಮ್ಮುನತ್ತು ಇತ್ತಿನೇನೆ ನಮ್ಮುನಿ ನನ್ನೆತ್ತಿ ಯಾಂದದ ಅನ್ಪುನಿ ಒಂತೆಂದೆ ಕುಂತೆ ಭಾಷೆ ಬರ ಪನೋಡಾಪುನು ಒಂತೆ ಭಾಷೆ ಕಲ್ಪಾಂಡ ಸ್ಪಷ್ಟ ಆಪುಂಡು ಇಂಚತ ಇಂದು ಬ್ಲೈಂಡ್ ಬಿಲೀಫ್ ಉಂದ ಬಲ್ಲಿ ರಿಯಲ್ ಬಿಲೀಫ್ ಉಂದ ಅವಳು. ನನ್ನ ದುಂಬ ಕುಡಲಾತ ಸಂಗತಿ ಒಟ್ಟು ಕುಡಲಾತ ವಿಚಾರವನ್ನು ತುಲಿತೊಂದು ನಿಕಲ ದುಂಬ ದೇಕಡೆ ಬರಪ ಈ ಒಂಜಿ ಲೇಸನ್ ತೂಯಿನ ನಿಕಲಿಗೆ ಸುರು ಸೊಲ್ಮೆನ್ ಪಣ ನಿಕಲ ಮಾತೆರ ಪರವಾದ ಚಿಂತಕರನ ಚೇತನ ಅರವಿಂದ್ ಬೆಲ್ಚಾಟ್ರಿಗೆ ನಿಕಲ ಮಾತೆರ ಪರವಾದ ನಮ್ಮ ಇಡೀ ಕೂಟದ ಪರವಾದ ಉಡಲಗಂತದ ಸೊಲ್ಮೆನ್.